ಮಾತೆರೆಗ್ಲ ನಮಸ್ಕಾರ. ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಅಂಚೆನೆ ಇನಿತ ಎಗ್ಗೆಗೆ ನಿಕ್ಲೇನು ಮೋಕೆಡು ಎತ್ಕೊಂಡ್ವೆ ಬಂದುಲೆ ನಿಕುಲ್ಲ ಅಂಚೆನೆ ಏನನು ಮೋಕೆಡು ಬುಲೆಪಾಲೆ. ಸರಿ, ಇನಿತ ಈ ಎಗ್ಗೆಡು ನಮ್ಮ ಶ ಅಕ್ಷರದ ಕಾಗುಣಿತ ಅಕ್ಷರನು ಎಂಚ ಬರೆಪುನು ಬಂದು ಕಲ್ಪುಗತೆ. ಶ ಶ ಶಿ ಶಿ ಶು ಶು ಶ್ರು ಶೇ ಶೈ ಶೋ ಶೌ ಶಂ ಶಹ ತುಯರತ ಬಂದುಲೆ ಶ ಅಕ್ಷರದ ಕಾಗುಣಿತ ಅಕ್ಷರನು ತುಳುನಾಡೋರ್ಮೆ ದುನಿಪಡೆ ನಮ್ಮ ದುನಿಪು. ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪೊಚ್ಚಿ ಒಂದು ನೆನಪು ಸೊಲ್ಮೇಲೆ ಬಂದುಲೆ.